Hi lovers family guys, good morning. ಮಾತಾರಗ್ಲ ಸಾನ್ವಿ hi ಮನ್ಪ್ಲೆ, hi ಮನ್ಪ್ಲೆ ನಮ್ಮ ಗೈಸ್ ನಕ್ಲೆ ಹಾಯ್. ಹಾಂ ಅಕ್ಲೆ ಕೊರ್ಲಿ ಗೈಸ್ ನಕ್ಲೆ ಕಾಜಿ ಕೊರ್ಲಿ. ಹಾ ಸರಿ ಗೈಸ್, ಇನ್ನಿತ ಬ್ಲಾಗ್ ದಾದ ಪಂಡ ಸಾನ್ವಿನ ರೂಟೀನ್ ಬೊಕ್ಕ ನಡುಟು ಮಾತ ದಾದ ಆಪುಂಡು ಗೊತ್ತು ಜಿ ತೂಕ. ಆಕ್ಚುಲಿ ಇನಿ ರೂಟೀನ್ ದ ಪ್ಲಾನ್ ದೇವುಲ್ಲೆ ಓಡೆಗ್ಲ ಪಿದೆ ಪೋಪಿನ ಪ್ಲಾನ್ ಇಜ್ಜಿ. ತೂಕ ದಾದ ಆಪುಂಡು ಪಂದ್ ಅಂಚನೆ ಟಿಪ್ಸ್ ಲ ಕೊರ್ಪೆ. ಸಾನ್ವಿ ಲಕ್ಕದು ಆರ್ನ ಮಾರ್ನಿಂಗ್ ದ ಬ್ರೇಕ್ಫಾಸ್ಟ್ ಪೂರ ಆತಂಡ್, ನನತ್ತೆ ಎಣ್ಣೆ ಪೂಜೆಗ್ಲ ಆತಂಡ್ ಕಾರ್ಯಗ್ ಮಾತ. ನನತ್ತೆ ಬೊಕ್ಕದ ರೂಟೀನ್ ದಾದ ಆಪುಂಡು ತೂಕ ದಾದ ಮಾತ ಕೊರ್ಪೆ ಅನ್ಪ ತೋಜ್ಪ. ಹಾ ಇರೇಗ್ ಇರೇಗ ನನದ ರೂಟೀನ್ ದಾದ ಆವಪ್ಪ ಎಂಕಲ್ನ ಸಾನು ಒಂಜಿಲ ದಿಯರ ಪೂಜೇರು. ನನದ ರೂಟೀನ್ ದಾದ ಆಪುಂಡು ತೂಕ ಗೈಸ್. ಎನ್ನ ಕೈಟಿತ್ತಿನ ರಡ್ಡ್ ಕಾಜಿನ್ಲ ದೆತೊಂಡೇರು ತುಲಿ ಆರ್ನ ಕೈಟುಂಡು. ಅಮ್ಮಗ್ ಬೊಚ್ಚೆ, ಅಮ್ಮಗ್ ಬೊಚ್ಚೆ ಬೊಚ್ಚೆ, ಹಾಂ ಬೊಚ್ಚೆ ಉಪಾಡ. ಸರಿ ಗೈಸ್, ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಪೊಡ್ದು ಮುನಿಕುಲು ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗುತ್ತೆ ಜಾಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರೊಡಕ್ಟ್ಸ್ ಬೋಡಿ ತಂಡ ತಿರ್ತ ನಂಬರ್ ಬರೋದುಂಡು ತುಲೆ. Sanvi home products net Cerelac ಅಂಚನೆ ಮಾತ ಡೀಟೇಲ್ ಉಂಡು. ನಿಕುಲು ವಾಟ್ಸಪ್ ಕೊಂಚ ಹಾಯ್ ಮಂತರ್ಡ ಮಾತ ಡೀಟೇಲ್ ಬೊಕ್ಕ ಐತ ಪ್ರೈಸ್ ಪೂರಲ ಉಂಡು. ಸೊ ನಿಕ್ಲೆ ಡೀಟೇಲ್ ಅದು ಗೊತ್ತಾಪುಂಡು. ಆರ್ಡರ್ ಮನ್ಪರುತ್ತಂಡ ಈ ನಂಬರ್ಗೆ ನಿಕುಲು ಆರ್ಡರ್ ಮನ್ಪೊಲಿ. ಸರಿ ಗೈಸ್, ಈತನ್ ಮನೊಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ನಮ್ಮ ದುಂಬುದ ವೀಡಿಯೋಸ್ ತೂದಿಪ್ಪುನಕ್ಲೆ ಗೊತ್ತಿಪ್ಪು, ಕೆಲವರಿಗೆ ಅವ್ರು ವೀಡಿಯೋಸ್ ಪೂರ ತಿಕ್ಕೊಂದು ಇಜ್ಜಿನ್ ಪನ್ಪೇರು. ದುಂಬು ಪುರ ಏನ್ ಪಂತಿನ ಒಂಜಿ ಟಿಪ್ಸ್ ಪೂರ. ಸೊ ಏತ್ ಜನ ಕೊರೊಂದುಲ್ಲ, ಏತ್ ಜನ ಕೊರೊಂದು ಇಜ್ಜರನ್ ಗೊತ್ತು ಜೆಂಕ್. ತುಲೆ ಒಂದು ತಿಮರದ ಒಂಜಿ ಗಿಡ, ತಿಮರದ ಗಿಡ ತುಲೆ ಅನ್ ಬೇರ್ ಸಮೇತ ಇದೆ ನಿಕ್ಲೆ ತೋಜೊಂದುಪ್ಪು, ಬೇರ್ ಸಮೇತ ಇದೆ. ನೆಟ ಮಿತ್ತದ ಪೋರ್ಷನ್ ಉಪ್ಪುಂಟುಲೆ, ಮಿತ್ತು ಗಟ್ಟಿ ಉಪ್ಪುಂಟುಲೆ, ಈ ಪೋರ್ಷನ್ ಉಪ್ಪುಂಟುಲೆ. ಸಾನ್ವಿ ಸಾನ್ವಿ ತಾತಿ ಎಂಗಲ್ನ ಸಾನ್ವಿ ಮೇಡಮ್ ಅನ್ನ ಇತ್ತೆ ಪತ್ತೊಂದು ಎಂಕ್ ವೀಡಿಯೋನೇ ಮಲ್ಪರೆ ಆಪುಜಿ ಗೈಸ್. ಯಾನ್ ಎನ್ನುನು ರಡ್ಡ್ ದಿನಕ್ಕೊರ ವೀಡಿಯೋಸ್ ಪಾಡೋಡು ಪಂದ್, ಬಟ್ ಒಂಜಿ ದಿನ ವೀಡಿಯೋಸ್ ಕರೆಕ್ಟ್ ಬರ್ಪೇರು ಮನದಾನಿ ಬೊಕ್ಕ ಕೊಡ ದಾಂಡಲಂತೆ ಕೈಂಕುಯಿ ಪೂರ ಸುರು ಆಪುಂಡು. ಸೊ ಅಂಚಾದ್ ಡಿಲೇ ಆಪಿನ ಎನ್ನ ವೀಡಿಯೋಸ್ ಪೂರ. ಸೊ ತುಲೆ ತೂವೊಂದು ಪರ್ ಉಂದೇನು ಎಳ್ಳು ಜೋಕ್ಲೆ ಕಾಂಡ ಈ ಬೇರ್ದ ಮಿತ್ತದ ಈ ಬೇರ್ದ ಮಿತ್ತದ ಪೋರ್ಷನ್ ಶೋಕ್ ಮಂತದ ಅರೆತದ ಕಲ್ಲ ನಾಲ್ನಾಯ್ಕ್ ಮುಟ್ಟಾಲೆ ನೆಡ್ದು ಜೋಕುಲ್ನ ಬ್ರೈನ್ ಎಡ್ಡೆ ವರ್ಕ್ ಆಪುಂಡು. ಅಂಚನೆ ನಮಕ್ ಮಾತೆರೆಗ್ಲ ಗೊತ್ತುಂಟು ತಿಮರ ತಿನ್ಯಾತ ಎಡ್ಡೆ ಜೋಕುಲೆಗ್, ಐಕೋಸ್ಕರ ಬೇಗನೆ ಕೊರ್ರೆ ಸ್ಟಾರ್ಟ್ ಮನ್ಪುವೆರ್. ಐತೆ ಇರೇ ಪೊರೆ ನನತೆ ಸಾನ್ವಿಗ್ ಇರೆಲ ಕೊರೊಲಿ ಅಗ್ಯೋಲ ಅಲ್ಲ, ಐಕೋಸ್ಕರ ಈ ಪೋರ್ಷನ್ ಎಲ್ಲ ಯಾನ್ ಕೊರ್ಪೆ ಅರೆತದ ಅಲೆಗ್. ಸೊ ಕೊರ್ನೆ ಎಡ್ಡೆ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ವೀಕ್ಲಿ ಒಂಜಿ ರಡ್ಡ್ ಸತಿ ಕೊರ್ಲೆ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂದೊಂಜಿ ಟಿಪ್ಸ್ ಪಂಡ್ರೆ ಚೆನ್ನಾಗ್ ಗೊತ್ತಿಪ್ಪು, ಗೊತ್ತಿಪ್ಪು ಅನ್ನಕ್ಲಿಕ್ ಪನ್ಯ. ಮತ್ತೆ ಶಾನು ದೇನತ್ತ ಇರತಿ ನೋಡ್ ಬಂಗಾರ ಶೋಕ್ ಮಂತದ ವಾಶ್ ಮನ್ಪ್ಲೆ, ವಾಶ್ ಮಂತದ ಲೈಕ್ ಮಂತ್ ಇಂಚ ತುಂಡು ತುಂಡು ಮಂತದ ಆಯ್ತು ಇರೇ ಕೊರಿ ಎರಡಲ್ಲ ಅಪ್ಪ ಬಂದೆ ಮಮ್ಮ. ಎಂಗಲ್ಲ ಸಾನ್ವಿ ಮೇಡಮ್ ಬಿಸಿ ಉಲ್ಲೇರ್ ದಾದ ಮನ್ಪುನ್ ಮೇಡಮ್ ಇರ. ಹಾ ಹೌದಾದಿ ಕನ್ನಡಿ ಉಂಡು ಕನ್ನಡಿ ಹೇ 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 ಅವ್ ಕನ್ನಡಿಯೇ ಮಗ ಕನ್ನಡಿಯೇ ಐಡಿಯರ್ ಉಲ್ಲೇರು ಅಮ್ಮನೇ ಬಾಬು ಅತ್ತೆ ಶಾನ್ ಬಾಬು. ಓ ಇರ್ದರ್ತಾರ ಅಂದ್ರು ಇರ್ದರ್ತಾರ ಅಂದತೆ ಆಂದಲೆ ಎಂಗಲ್ಲ ಸಾನ್ ಬಾಬನ ಪೋಕ್ರಿ ತುಲಿ ತುಲಿ ಏರ್ಲ ಉಂತು ಏರೈತ ಮಿತ್ತು ಬಾಬಾ. ಆ ತಾಗಂಡ ದೇಪುಲೆ ಲಕ್ಕಲೆ ಲಕ್ಕಲೆ ಬಾಬಾ. ಇತ್ತೆ ಯಾನ್ ಸಾನ್ವಿ ನಾಲ್ನಾತೆಗೆ ಗೊಬ್ಬರ ಬುಡ್ಪೆ. ಸೊ ಅಲ್ ದಾದಾಂಡಲ ಒಂಜಿ ಕೆಲಸ ಡೀಪ್ ಆದ್ ಅವೆನ್ ತೂವೊಂದು ಪೋಲ್, ಬಟ್ ಯಾನ್ ಲಲೆ ಪೋದು ಅಂತಂತೆ ಪೋಕ್ರಿ ಬರೋ ಮಂತೊಂದು ಎಂಕ್ ದಾದನ ಒಂಥರ ಖುಷಿ ಆಪುಂಡು, ಅಲೆಗ್ ಒಂಚೂರು ಇರಿಟೇಟ್ ಮಂತೊಂದು ಉಪ್ಪಾರೆ ಅಂಚಾದ್. ಸೊ ಮೂಲ್ ತೂವೊಂದು ಉಪ್ಪಾರೆ ಅಲ್ನ ಪೂರ ಗೊಬ್ಬದ ಪೂರ ಆಂಡು ಅಂತೆ ಪೊರ್ತು. ಐಕೋಸ್ಕರ ಇತ್ತೆ ಗಂಜಿ ತೇದಿ ಬೊಕ್ಕ ಐಕ್ ಒಂಚೂರು ತುಪ್ಪ ಪಾಡ್ದು ಕೊರೊಂದುಲ್ಲೇನ್. ಒಂದು ಡೈಲಿ ಕೊರ್ಪೆ ಆನಲೆಗ್ ಒಂದು ಹಿಡ್ದು ತುಪ್ಪ ಪಾಡ್ನ ಹಿಡ್ದು ಜೋಕಲ್ನ ವೇಟ್ ಗೇನ್ ಎಡ್ಡೆ ಆಪುಂಡು, ಮಸ್ತ್ ಎಡ್ಡೆ ಅಲ್ಲ. ಬೊಕ್ಕ ನಿಕಲ್ನ ಬಾಲೆಗ್ ಕಫ ಪೂರ ಇತ್ತಂಡ ವೀಕ್ಲಿ 2 ಟೈಮ್ಸ್ ಕೊರ್ಲೆ, ಯಾವ ದಿನೋಲ ಬುಡ್ಚಿ. ಸೊ ಉಪ್ಪು ಅಂಚನೆ ತುಪ್ಪ ಅಂಚನೆ ತೆಲಿ ಜಾಸ್ತಿ ಪಾಡ್ದು ಕೊರ್ಲೆ, ಮಸ್ತ್ ಗಟ್ಟಿಲ ಜೋಕುಲು, ಗಟ್ಟಿ ಆಪೇರು ಜೋಕುಲು. ಐಕೋಸ್ಕರ ನನ್ನತ್ತೆ ಅಲ್ನ ತೆಲಿಗಂಜಿ ಪೂರ ಪರ್ದಾಂಡ್ ನನ್ನತ್ತೆ ಮೀ ಪಾರೆ ಪೋವೊಂದುಲ್ಲೆ. ಇತ್ತೆ ಮೀಯಾರ್ ಮೀಯಾರೆ ಅಂತೂ ಖುಷಿ ಆಪುಂಡು, ಬಟ್ ತರೆಕ್ ಮೀನಾಗ ಒಂತೆ ಜೋರುಡ್ ಬುಲಿಪೋಲು. ಬೊಕ ಅಂಚ ಪೂರ ಮಂಗೆ ಮಂತುದು ಯಾನ್ ಶೇಲೆ ಪೂರ ಮಲ್ಪಾದ್ಲೆ ತೊಂಬರ್ಪುನು. ಬೊಕ ದಾದ ಮನ್ಪು ಬನ್ಲೆ ದಾದಾಂಡಲ ಮಲ್ಪೊಡೆ ಆಪುಂಡು. ಸೊ ಮೂಲಿತ್ತೆ ದೇವರೇ ಕೈ ಮುಗ್ಯಾರ ಲೆತ್ತೊಂಬತ್ತಾನ. ಮೂಲ್ ಕೆಲವು ಪೂರ ಗೊಬ್ಬಟಿಗೆಲು ಉಲ್ಲ ಅಲ್ನ ಕೆಲವು ಪೂರ ಪೋಕುರಿಲು ಪೂರ ಮಲ್ಪರೆ ಉಂಡು ನೆಟೆ ಶೇಲೆ ಪೂರಲ ಉಂಡು ನೆಟೆ ಮಲ್ಪರೆ ಅಲೆಗ್. ಸೊ ಫಸ್ಟ್ ಏನಲೆ ಕೈ ಮುಗ್ಯಾರೆ ಆಲ್ರೆಡಿ ಕಲ್ತದ್ದು ಒಲ್ಲು ಕೈ ಮುಗಿನಿ ಅಂಚ ಪಂದ್ ಅವ್ನು ಇತ್ತಿತ್ತೆ ಒಂತೆ ಉದಾಸೀನ ಕೈ ಮುಗ್ಯರೆ ಪೋಪುಜುಲು. ಅವಳು ದಾದಾಂಡಲ್ ತೋಜೊಂದು ಉಪ್ಪುಂಟುಲೆ ಐಕೆ ಕೈ ಪರ ಪಾಡ್ರೆ ಪೋಪುಲು ಐಟಿತ್ತಿನೇನು ಪೂರ ಪತ್ತೊಂದು ಗೊಬ್ಬರ ಪೂರ ಪೋಪುಲು ಅಂಚಾದ್ ತುಲೆ ಕೆಲವು ನಾಟಕಲು ಇತ್ತೆ. ಮೀಪಾದ್ ಬತ್ತಿ ಬೊಕ್ಕ ಕೆಬಿನ್ ಪೂರ ಕ್ಲೀನ್ ಮನ್ಪೆ ಅವು ಕಾಟನ್ ಕುಂಟುಡೆ ಯಾನ್ ಚೂರು ನಿನೆ ಮಂತುದು ಲೈಕ್ ಮಂತುದು ಕ್ಲೀನ್ ಮನ್ಪೆ ಯಾನ್ ಬುಡ್ಪುಜೋಲು ಬಟ್ ಆಂಡಲ ಕ್ಲೀನ್ ಮನ್ಪುವೆ ಯಾನ್. ಬೊಕ ಅಂಚೆನೆ ಒಂಚೂರು ಕೈಟ್ ಪತದು ಕೆಬಿತ ಪಿರಾವು ಸೈಡ್ ಅಂಚೆನೆ ಕೆಬಿತ ಮೂಲೆ ಮೂಲೆಲ್ಲ ಒಚ್ಚುಪೆ ಪಂಡ ನಿಕುಲು ಡೈಲಿ ಒಚ್ಚೊಂದಿತ್ತಿಜರ್ಡ ನಿಕ್ಲೆ ಗೊತ್ತಾಪುಂಡು ಒಂಜಿನ ಒಚ್ಚಿಯರ್ಡ ಅವ್ಲು ಫುಲ್ ಕಪ್ಪು ಕಪ್ಪು ಕುರೆ ನಿಕ್ಲೆ ತಿಕ್ಕೊಂಡು ಐಕೋಸ್ಕರ ಅವು ತಿಕ್ಕರೆ ಬಲ್ಲಿ ದಿನೋಲ ಅಕುಲು ಬುಡ್ಜೆರಡಲ ಅಟ್ಲೀಸ್ಟ್ ಅಕುಲು ಜೆತ್ತಿ ಬೊಕ್ಕಾಂಡಲ ಒಂತೆ ಲಾಯ್ಕ್ ಮಂತುದು ಕ್ಲೀನ್ ಮಂತೊನ್ನೆ ಜೋಕುಲ್ನ ಕೆಬಿನ್. ಇತ್ತೆ ಮೂಲೆ ಆನಲೆಗ್ ಪೂರ ಕ್ರೀಮ್ ಪೂರ ಪಾಡೊಂದುಲ್ಲೆ ಹಿಮಾಲಯದನೆ ಪಾಡುನಿ ಯಾನ್ brand. So face cream ಆವಡ್ ಲೋಷನ್ ಆವಡ್ ಅಂಚನೆ ಪೌಡ್ರ್ ಆವಡ್ ಅಂಚನೆ ಸೋಪು ಆಯಿಲ್ ಮಾತಲ ಹಿಮಾಲಯದ ನಾನು ಯೂಸ್ ಮನ್ಪುನಿ ಯಾನ್. ಸೊ ಮೂಲಿತ್ತೆ ಪಂಡೆ ಯಾನ್ ಆನೆಗ್ಲ ಪಾಡೊಂದು ಸೊ ಅಂಚ ಆನೆಗ್ಲ ಪಾಡೊಂದುಲ್ಲಲು ನಾನಿತ್ತೆ ಬಾಲೆ ಬಾಲೆನ್ ಜೆಪ್ಪುಡವೊಂದುಲ್ಲೆ ಇತ್ತೆ ಒಂತೆ ಪೊರ್ತುಡೆ ಜೆಪ್ಪುವೊಲು ಜೆತ್ತಿ ಬೊಕ್ಕ ಎನ್ನ ಕೆಲವುದ ಬೇಲೆ ಪೂರ ಪೆಂಡಿಂಗ್ ಇತ್ತಿನೇನ್ ಪೂರ ಯಾನ್ ಮಂತೊನ್ಮೆ. ಸೊ ಬಾಲೆ ಜೆತ್ತೊಲು ಇತ್ತೆ ಬಾಲೆ ಲಕ್ಕೊಡ್ದು ಬಾಲೆಗ್ ಒಂಜಿ ಎಗ್ ಕೊರ್ಪೆ ಇನಿ ಒಂಜಿ ಎಗ್ ಕೊರೊಡೊಂದುಲ್ಲೆ ಐಕೋಸ್ಕರ ಎಗ್ ಮಂತೊಂದುಲ್ಲೆ ಯಾನ್. ಸೊ ಬಾಬಾ ಲಕ್ಕಿ ಏರ್ತುಲೆ ಬಾಬಾ ಲಕ್ಕಿ ಬೊಕ್ಕ ಆರೆನೊಂತೆ ಯಾನ್ ಡೈರೆಕ್ಟ್ ಒಣಸ್ ಕೊರ್ರೆ ಪೋಪುಜಿ ಒಂಜಿ 20 ನಿಮಿಷ ಅಲ್ಲೇನು ಗೊಬ್ಬರ ಬುಡ್ಪೆ ಜಾಲ್ಡ್ ಅಲ್ನಾತಿಗೆ ಗೊಬ್ಬೊಂದು ಪೋಲಿ ಯಾನ್ ಅಲ್ನೊಟ್ಟುಗ್ ಒಂತೆ ಗೊಬ್ಬೊಂದುಪ್ಪೆ ಒಂತೆ ಲಾಯ್ಕ್ ಅಲೆಗ್ ಜೋರು ಬಡ ಆವೊಡು ಐಕೋಸ್ಕರ ಯಾನ್ ಪಿದಾಯ್ಡ್ ಗೊಬ್ಬಾವುನಲ್ಲೇನು. ಸೊ ಈ ring a ring a ರೋಸಾ ಅವು ಪೂರ ಜೋಕ್ಲೆಗ್ ಇಷ್ಟ ಆಪುಂಡು ಗೇಮ್ಸ್ ಐಕೋಸ್ಕರ ಯಾನ್ ಅವೇ ಗೇಮ್ನ್ ಜಾಸ್ತಿ ಆದ್ ಅಲ್ನೊಟ್ಟು ಗೊಬ್ಬುನು. ಅಂಚನೆ ನಮ್ಮ ಇಲ್ಲದಲ್ಪ ಇತ್ತೆ ನಿಕ್ಲೆಗ್ ಆಬ್ವಿಯಸ್ಲಿ ಗೊತ್ತುಂಡು ಟ್ರೈನ್ ಪೂರ ಜಾಸ್ತಿ ಬರ್ಪಿನಿ ಅಂಚಾದಿತ್ತೆ ದಿನೋಲ ಟ್ರೈನ್ ಬತ್ತುಂಡಲ ಅಲ್ನ ದೊಡ್ಡನಾವಡ್ ಅಜ್ಜನಾವಡ್ ಆ ದಂಡದ ದಂಡದಡಿ ಮುಟ್ಲೆ ತಂಪೋಡು ಪನ್ಪೊಲು. ಸೊ ಅಲ್ಪ ಪೂರ ಟ್ರೈನ್ ತೋಜ್ಪಾವರೆ ಪನ್ಪೊಲು. ತೆತ್ತಿ ಉಂಡು ಸಾನ್ವಿ ತೆತ್ತಿ ಉಂಡು ಹೇ ಹೇ ವಟ್ಟಲ್ ರಂಡು ತೆತ್ತಿ ಪೋಯ್ ಕೂಚಿಲೆ ಅವಳು ಸೋಫೋಟ್ ಕೂಚಿಲೆ ಪೋಲೆ ಸೋಫೋಟ್ ಕೂಚಿಲೆ ಅಮ್ಮ ಬಪ್ಪೇರು ಆಮ್ ಕೊರ್ರೆ ಪೋಲೆ ಕೂಚಿಕ ಬಾ ಸೋಫೋಟ್ ಕೂಚಿಕ ಬಾ ಬಾ ಮಗ ಬಾ ಶ್ಯಾಮ ಬಾಬಾ ತೆತ್ತಿ ತಿಂದ ಬಾ. ಎಂಗಲ ಸಾನ್ವಿಗೆ ಪಂಪ್ಕಿನ್ಲ ತೆತ್ತಿಲ ಸೊ ತೆತ್ತಿ ಆತೆ ಕಾತೆ ತಿನ್ಪಿನಿ ಒಂಜಿ ಆಸೆಗ್ ಮಾತ್ರ ಆಂಡಲ ಒಂಜಿ ಕೆಲವರ ನುಪ್ಪುದ ಉಲಾಯಿ ಮಿಕ್ಸ್ ಮಂತ್ ಕೊರ್ಪೆ ಅನಲೇಗ್ ವೀಕ್ಲಿ ಒಂಜಿ ರಡ್ಡ್ ಸತಿ ನಿಕುಲು ತೆತ್ತಿ ಕೊರಿಯರ್ಡ ಎಡ್ಡೆ ಜೋಕ್ಲೆಗ್ ಅಂಚ ಆಯ್ತಾ ಉಲಾಯಿದ ಮಂಜುಲ್ದ ನಿಜವಾದ ಕೊಂಡ ಎಡ್ಡೆ ಜೋಕ್ಲೆ ಬಟ್ ಗ್ಯಾಸ್ಟ್ರಿಕ್ ಆಪುನಂದ್ ಮಾತ್ರ ಕೂಲಿಗ್ ಪೂರ ಎಡ್ಡೆ ಜೋಕುಲ್ನ ರಬರಪ್ಪ ಸಾಮಿಗೆ ಒಂಜಿ ಒಣಸ್ ಕೊರ್ಕ ಒಣಸ್ ಕೊರ್ದ ಇರ್ಬೇಕ ರೊಟೀನ್ ದಾದ ಆಪುನಂದ್ ತೂಕ ಗೈಸ್. ಎಂಗನ ಶಾನ್ ಬಾಬಾ ಇರ್ನಿಕ್ಲೆಗ್ ಒಂಜಿ ತುತ್ತು ಕೊರಿಯಲು ಮತ್ತೆ ಮಗ ತೆತ್ತಿ ಬೋಡೆ ಅಕ್ಲೆ ಕೊರೊಡು ತೆತ್ತಿ ಸಾನ್ವಿನ ಒಣಸ್ ಮಾತಾಂಡ್ ದೇವರ್ನ ಭಜನೆ ಅಂತ ಸಾಂಗ್ ತೂವೊಂದುಲ್ಲೆರ್ ಅಂಚನೆ ಯಾನ್ ಎನ್ನ ಎಡಿಟಿಂಗ್ ದ ಬೇಲೆ ಇತ್ತಂಡ ಇತ್ತೆ ಯಾನ್ ಮೊಬೈಲ್ ಡೇ ಮಲ್ಪುನು editing full PC ಡ್ ಕುಲ್ಲುಜಿ ದಾಯೆ ಪಂಡ ಸಾನ್ವಿನ್ ತೂವರೆ ಆಪುಜಿ ಐಕೋಸ್ಕರ ಆರ್ನ ಬೇತೆ ಬೇಲೆ ಆವೊಂದುಪ್ಪುಂಡು ಐಕೋಸ್ಕರ ಇತ್ತೆ ಯಾನ್ ಅಲ್ನೊಟ್ಟಿಗೆ ಕುದೊಂದು ಎಡಿಟಿಂಗ್ ಪೂರ ಮಲ್ತುದು ಬುಡ್ಪೆ ಯಾನ್. ಸೊ ನನಂತೆ ಒಂತೆ ಪೊರ್ತಾಯಿ ಬೊಕ್ಕ ಅಲ್ನೊಟ್ಟು ಒಂತೆ ಗೇಮ್ಸ್ ಪೂರ ಗೊಬ್ಬರ ಪುಂಡು ನಮ್ಮ ನಿಕ್ಲು ಆಲ್ರೆಡಿ ತೂತಾರ್ ನಮ್ಮ ವೀಡಿಯೋ ಕೆಲವು ಟಾಯ್ಸ್ ಪೂರ ದೆತೊಂದ ಈ ಪಜಲ್ಸ್ ದಂಚಿನೇನ್ ಪೂರ ಅಟ್ಯಾಚ್ ಮನ್ಪುನೇನ್ ಪೂರ ದೆತೊಂದ ಫ್ರೂಟ್ಸ್ ದ ನೆಟ್ ನಮಕ್ ಜೋಕ್ಲೆಗ್ ಫ್ರೂಟ್ಸ್ ದ ನೇಮ್ಸ್ ಕಲ್ಪಾವೊಲಿ ಅಂಚನೆ ಐಟ್ ಪೂರ ಕಲರ್ಸ್ ನ್ ಕಲ್ಪಾವೊಲಿ ಮಸ್ತ್ ಬೆನಿಫಿಟ್ ಉಂಡು ದೆತೊನ್ಲೆ ನಿಕುಲ್ಲ. ದಾದ ಬಂಗಾರವು ದಾದೆವು ಎಂಜಿನೆ ಚಿಟ್ಟೆ ಚಿಕ್ಕಿ ಅತ್ತು ಚಿಟ್ಟೆ ಪದ್ಯ ಎಂಚ ಚಿಟ್ಟೆದ ಬಾ ಚಿಟ್ಟೆ ಎಂಚ ಬಾ ಚಿಟ್ಟೆ ಬಣ್ಣದ ಚಿಟ್ಟೆ ಎಂಚ ಡ್ಯಾನ್ಸ್ ಎಂಚ ರೆಡಿ ರೆಡಿ 1 2 3 ಸ್ಟಾರ್ಟ್ ಬಾ ಚಿಟ್ಟೆ ಬಣ್ಣದ ಚಿಟ್ಟೆ ಟೈನ್ ಟಕನ್ ಟೈನ್ ಟಕನ್ ಟೈನ್ ಟಕ ಟಕನ್ ಟೈನ್ ಟಕ ಚಿಟ್ಟೆ ಸನ್ವಿ ಅಮ್ಮನೊಟ್ಟು ಎಂಚ ಡ್ಯಾನ್ಸ್ ಮನ್ ನೀರು ಟೈನ್ ಟಕ ಟೈನ್ ಟಕನ್ ಟೈನ್ ಟಕ ಪೋಯ್ನಾ ಟಾಟಾ ಮೇಡಮ್ ಟಾಟಾ ಬಾಯ್ ಟಾಟಾ ಕುಡ ಬತ್ತಿನ ಕುಡ ಬತ್ತಿನ ವಲ್ಲ ಇರು ಕುಡ ಬತ್ತೀನಿ ಅವು ಏರವು ಶೂರ್ಯೆ ಶೂರ್ಯ ಜೊತೆ ಮತ್ತೆ ಬಾಬಾ ದಾದೆ ಕೈಟ್ ಉಪ್ಪು ನೀರ್ನ ಇರ್ನ ಕೈಟ್ ದಾದೆ ಉಪ್ಪುನ್ ಬಾಬಾ ಚಿಟೆ ಚಿಟೆ ಚಿಟ್ಟೆ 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 ಟಾಟಾ. ಬಯ್ಯ ಒಂಬತ್ತನ್ ಗೈಸ್. ಸಾನ್ವಿ ತುಲೆ, ನಮ್ಮ ಹೋಮ್ ಮೇಡ್ ಸಿರ್ಲ್ಯಾಕ್ದ ಒಂಜಿ ನಮ್ಮ ಡಬ್ಬೆಡ್ ಸ್ಟೋರ್ ಮಂತಿತ್ತ ಗೋಧಿ, ಅವೊಂಚೂರು ಅಲ್ನ ಸೈಜ್ ಕರ, ಬಟ್ ಅವೇನು ದೆರ್ಪರ್ಲ ಆಪುಜಲೆಗ್, ಕಷ್ಟೊಡು ದೆರ್ಪುನು. ಅವೇನು ಪತೊಂದು ತಿರ್ಗುನ ಪಂಡ ಮಸ್ತ್ ಇಷ್ಟ ಅಲ್ಲೆಗ್. ಸೊ ತುಲೆ, ಪತೊಂದು ಪೂರ ಪೋವೊಂದುಲ್ಲಲು. ಅಂಚನೆ ರಾಜರಡ ಕೊರ್ರೆ ಮಸ್ತ್ ಟ್ರೈ ಮಂತೊಂತೊಲು ರಾಜರ್, ಬಟ್ ಫೋನ್ ಡಿತ್ತೇರು. ಸೊ ಫೈನಲಿ ರಾಜರ್ಲ ಗೊಬ್ಬರ ಕುಲ್ಲಿಯೇರು ಆರ್ನೊಟ್ಟುಗು. ತುಲೆ, ಕೊರೊಂದುಲ್ಲಲು. ಸೊ ರಡ್ಡ್ ಜನಲ ಗೊಬ್ಬೊಂದುಲ್ಲೇರು. ಸಾನ್ವಿಲ ರಾಜರ್ಲ ಅಲ್ಲ ಕೈಟಿತ್ತಿನ ಒಂಜಿ ಅಜ್ಜೆರಡ ಕೊರ್ಪೆ ಪಂದ್ ಪೋವೊಂದಿಲ್ಲೆರ್ ಅಕುಲು. ಬಟ್ ಸಾನ್ವಿ ತಿರ್ತೆ ಜಪ್ಪುಜೊಲು, ಕಾರನ್ ನೆಲಕ್ಕೆ ಊರೊಂದಿತ್ತುಜೊಲು. ತುಲೆ, ನಿಕುಲು ತೂವೊಂದುಪ್ಪರ್ ಮುಲ್ಪ, ತುಲೆ. ಇತ್ತೆ ಸಾನ್ವಿಲ ರಾಜರ್ಲ ಸ್ಟೋರ್ ರೂಮ್ ಬೈದೆರ್, ತಿನ್ರೆ ಪೂರ ಕೊನಾರೆ. ಸೊ ಸಾನ್ವಿಗ್ ಇತ್ತೆ ನಮ್ಮ ಸ್ಟೋರ್ ರೂಮ್ ಡೆ ಬಿಸ್ಕಿಟ್, ದಾದಾಂಡಲ ಮಿಕ್ಸರ್, ಖಾರಕಡ್ಡಿ ಪೂರ ಉಪ್ಪುನ ಅವ್ಲು ಎಂದು ಗೊತ್ತುಂಡು. ಅಂಚಾದ್ ಅರೆನ್ಲ ತೊಂಬತ್ತು ತೋಚ್ಪಾವೊಲು, ಒಂಜಿ ತಿನ್ರೆ ಕೊರ್ಲೆ ಪಂದ್. ಸೊ ಒಂತಂತೆ ಕೊರ್ಪೆರ್, ಕಾರ್ಯ ಆವಡ್, ಅಂಚನೆ ಬನ್, ಬ್ರೆಡ್. ಜಾಸ್ತಿ ಕೊರ್ಪುಜೆರ್, ಒಂತಂತೆನೆ ಕೊರ್ಪೆರ್. ಸರಿ ಗೈಸ್, ಇಂಥ ವ್ಲಾಗ್ ಈತೆ ಯಾವೊಂದೆಣ್ಣು. ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ಇರ್ತಿಗ ಗೈಸ್. ಅತಂಡ ಸ್ಟೇ ಟ್ಯೂನ್. ಟಾಟಾ, ಬಾಯ್.